ತೆರೆಗಳ ಹ್ಯಾಪಿ ಸಂಕ್ರಾಂತಿ. ಬಾ, ಎಂಗ್ಲೆ ಕೊರ್ನಾಕಲು ದೊಡ್ಡ ಮಿತ್ತು ಇರುತ್ತಿಲ್ಲ. ನಾವು ಬರ್ತೀವಿ. Hello guys, welcome back to my YouTube channel. ಬುಕ್ಕ ಮಾತೇನು ಚೊಲ್ಲರು ನೆಂತು ಸಂಕ್ರಾಂತಿ ಮಾತೆ ಕೆಲವು ತಿಕ್ಕಡಿಲ್ಲಡಂತೂ ಗಮ್ಮತ್ತೆ ಗಮ್ಮತ್ತು. ನಮ್ಮೆಲ್ಲ ಅಂಚುಪುರ ಗಮ್ಮತ್ತು ಇಜ್ಜಿ, ಸಿಂಪಲ್ ಆದ ಆತೆ. ಐದು ಬಿತ್ತೆ ಫುಲ್ ಬೇಲೆ ಎರಡು ಇತ್ತೆ ಇತ್ತೆ ಚಾಪುರ ಪರ್ದ ಹಚ್ಚಿ ಕಾಲು ಚಾ ಒಂಜಿ ಪರ್ದಾಂಡು ಬಲ್ಲಿ. ಇತ್ತೆ ಪೋಯಿ ಒಂಚೂರು ಬೇಲುಂಡು, ಬೇಗ ಬೇಗ ಆವೋಡು. ಬುಕ್ಕ ಹಿಂಗೆ ಬುಕ್ಕ ಕಜಿಬ್ಬರು ಹೆಲ್ಪ್ ಮಾಡ್ಪೇರು ನಮ್ಮ. ಅದಕ್ಕೋಸ್ಕರ ಪಿದೇದೊಂಜಿ ಬೇಲೆ ಮಂತ್ ಪರ್ಪೆ ಅಂದ್ರೆ ಮಸ್ತ್ ಗಲೇಜಾತುಂಡು. ಅರ್ಧ ಮೊದಲು ಪೂರ ಕ್ಲೀನ್ ಮನ್ಪೆರುಂಡು. ಪೊಯ್ ಬಲೆ, ಪೂರ ಕ್ಲೀನ್ ಮಂದೆ ಅರ್ಧ. ನಾನು ಫುಲ್ ಒಂದು ದೆಪ್ಪೆರುಂಡು. ತಾರ್ಪಲ್ ಪೂರ ಮಸ್ತ್ ಗಲೇಜಾತುಂಡು, ನರಕ ಹಾಕೋದು. ದೋಸೆ ತಾರೆ ಪಾಡು ಅಂಚನೆ ಕಡೆದು ಹೋತಿ ತಾರೆ ಶೋಕ್ ಹಾಕ್ಲಿ. ಲೆಕ್ಕ. ದಪ್ಪ ಕಡೆ ಐದು ಪೊರ್ಲು ನೀರು ಮಂತಿತ್ತಲ್ಲ ಮಗಲ ಮಲ್ಲಲು. ಹಾ, ಅವಲಕ್ಕಿ. ಒಮ್ಮೆ ಅಕ್ಕ ದಾಯ್ತು ಅನ್ಪುನೆ, ದಾಯ್ತು ಅಡ್ಡಾಡ್ಪುಂಡು, ಕಪ್ಪು ಕಪ್ಪು ಬರ್ಪುಂಡು. ಅಂದ ಓ ಅಂದಂದು ಆಮೇಲೆ ಸುತ್ತಿಗತ್ತೆ ಆರ್ನವು ಅನ್ನ ಅನ್ನ ತೀರ್ಪೋತೇನೆ. ಅದು ಕ್ಲೀನಿಂಗ್ ಪೂರ ಅದು ಬತ್ತೇನೆ. ಚೆನ್ನಾಗಿ ಐತೆ. ಒಂಜಿ ಫ್ರೆಶ್ ಅಪ್ ಅದು ಬರ್ಪೆ. ಫ್ರೆಶ್ ಅಪ್ ಅದು ಬತ್ತೆ. ಅದು ಫ್ರೆಶ್ ಅಪ್ ಅಂಚೆನೆ ಮಾತೆರೆಗಳ ಹ್ಯಾಪಿ ಸಂಕ್ರಾಂತಿ. ಬಾ, ಅದು ಆಂಡ್ ನನ್ನ ದಾದ ಅಡಿಗೆ ಮನ್ಪೆರು ಮನ್ಪೆರು ಗೊತ್ತಿಜ್ಜಿ. ಕಡಲೆ ಮನಲಂಜಿ ಮನ್ಪೆರು ಗೊತ್ತುಂಡು. ಬುಕ್ಕ ಪಾಯಸ ಬುಕ್ಕ ದಾದ ಗೊತ್ತಿಜ್ಜಿ. ಪೂರ ಗಂಜಿ ಒಣಸ ಗಂಜಿ ಪೂರ ದೀವೊಂದುಲ್ಲೆ. ಫ್ರೆಶ್ ಅಪ್ ಅದು ಬತ್ತುಂಡ್ರ ಪಕ್ಕ. ಇಡೀ ದೂರು ಇಡೀ ಬೇಲೆ ಇತ್ತು ಅಂಚಾದ ಪೂರ ಎಂಕಲೆ ಕೊರ್ನಾಕಲು. ಸಂಕ್ರಾಂತಿದ ನೆಂಕ್ ಭಾರಿ ಇಷ್ಟ. ಒಂದು ಖುಷಿ ಆಪುಂಡು. ನಾನು ಅಂಚೆನೆ ಅಲ್ಪ ಅಲ್ಪ ತಿಂದಿತ್ತ. ಓ ಅಂಚೆ ಪೂರ ಮನ್ಪೇರು ಅಂಚೆ ಪೂರ ಒಂದು ಎಂಗ್ ಗೊತ್ತಿಜ್ಜಿ. ಎಂಕಲ್ ಅಲ್ಪ ಉಲ್ಲೆರ್ ಅಕ್ಕಲ್ ಕೊರ್ನೆ ಎಂಕಲ್ ಅಲ್ಪ ಅಲ್ಪ ಸಣ್ಣ ಅವಳದ. ಒಂದೊಂಚೂರು ಬೇತ, ಒಂಚೂರು ಬೇತದ ಆನಿಗೆ ತಿಕ್ಕದಿತ್ತೇನೆ ಎಂಕಲೆಗ್. ಅಕ್ಕನೊಟ್ಟಿಗೆ ಪೋದಿಪ್ಪುನಗ ಏರೋ ಆಫೀಸ್ ತಾರ ಕೊರ್ನೆ, ಸೂಪರ್ ಇತ್ತು. ಅಕ್ಕಡ ಪಣ್ಣಾತ್ರ ನೆತ್ತ ವಿಷಯ ಕೊರಿಯರ ಆಂಟಿ. ಎಟ್ಟದಾದ ಬರೋಂಡು ಕಡಲೆ ಬೇಳೆ. ಬೇಳೆ, ತಾರಾಯಿ, ಎಳ್ಳು ಪೂರ ಉಂಡು. ಕೊಬ್ಬರಿ, ತಾರಾಯಿ. ಕೊಬ್ಬರಿ. ಎಳ್ಳು ಬೇಡ ತಿನ್ನಿ. ಎಳ್ಳು ಬೇಡ ತಿನ್ನಿ. ಹ್ಮ್ ಅದಿಂದು ಅರ್ಬೆ ಪೂರ ರೆಡಿ ಆವೊಂದುಂಡು. ಪೂರ ತರಕಾರಿ. ತ್ರೀ ಒಂದು ಒಂದು ಮಣಳಿ ಸುಕ್ಕ. ಮಣಳಿ ಸುಕ್ಕ ಅದು ಒಂದು ಸಾರಗ ಮುಲ್ಪ ದೀತೇರ್ತಲೆ ಬೇಲೆ ಪಾಯಸ ತಕ್ಲು ಬೈಜೇರು ಪಾಯಸ ಪೂರ ಕಮ್ತಿ ಈತೆ ರೆಡಿ ಮಂತದ ಅವು ಬುಕ್ಕ ಒಣಸ್ ಪೂರ ಆತನು. ಒಂದು ಎಂಕತ್ತೆ ಮೂರ್ರೆ ಈತೇನು ಮೂರ್ದು ಬರ್ಪೆ ಫಸ್ಟ್. ಎದುರಿಗೆ ಎಷ್ಟು ದೊಡ್ಡ ಡಿಸೈನರ್ ಬೂಟಿ ಬಂದಿದೆ ನೋಡು. ಈಗ ನಮ್ ಬುಟ್ಟಿ ಬಂದ್ ನೋಡು ಸ್ಮೃತಿ, ನಮ್ಮ ಶೈನಿ ಕೂದಲು ಏನಾಗ್ತಿದೆ ಅಂತ. ಇದರ ತರಹ ನಾವು ಉತ್ತಮವಾಗಿ ಶೈನ್ ಆಗ್ತೀವಿ. ಬಿಸಿಲಿರಲಿ, ಬೆವರಿರಲಿ, Sunsilk black shine vitamin C ಮತ್ತು ಇ ಯೊಂದಿಗೆ. ಎಣ್ಣೆ ಬೇಲೆ. ಗ್ಯಾಸ್. ಇಲ್ಲ, ಅವಳ ಬೊಂಬೆ ಅವ. ವಯಸ್ಸು ಚೋರ್ನ ಕರಿಗಳನ್ನ ತಿನ್ನ. ತಿನ್ನವ ಕೈ ಭಾವ ದಿಕ್ಕೆಲ್ಲ ಬಾ. ಆಂಡ್ ಫಸ್ಟ್ ಪಾಯಸಕ್ಕೆ ರೆಡಿ ಆವೊಂದುಲ್ಲೇರು. ಚಿನ್ನ ಮಣ್ಬಿಡೀನಿ ಪಾಯಸ ಬಾರಿ ತೆಲಿಕಡೆ ಬೇಳೆ ಒಂದುಂಡು ಅಂತ ಪಾಯಸನ ಸಾರಾಣ ಆಂಡ್ ಆತಿ ದಾಳಿ ಕಡ್ಲೆ ಮನೋಡಿ ಸಾಂಬಾರು ಉಗ ಪಾಯಸ. ಜಾಸ್ತಿ ಇದೆ ತರಕಾರಿ ಜಾಸ್ತಿ ಬಂದ್ಬಿಟ್ಟು ರೊಟ್ಟಿನಿ ಅಂಚೆ ರೊಟ್ಟಿ ಒಂದೇ ಅಡಿಗೆ ಬರಾತನಿ ಅನ್ ಮಾಡೇ ಹೋಯ್ತು. ಅಲ್ಲೇ ಬಿಟ್ಟಿದ್ದೀನಿ, ನಾನು ಹೋಗಿ ತಗೋ ಬರ್ತೀನಿ. ಬಳಸು ನಕ್ಕಳು ಸಣ್ಣ ನಕ್ಕಳು. ಚೇರಿನ ನಿನ್ನಿ ಮನೋಲಿದ್ದ ಯಾವ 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 ಬುಕ್ ಬಂದಿದ್ದು. ನಾನೊಂದು ಕಾರ್ ಬೇರೆ ದೊಡ್ಡ ಮಿತ್ತು ಒಂದೊಂದು ಇರುತ್ತಿಲ್ಲ. ನಾವು ಬರತ್ತಿತ್ತು. ಸಣ್ಣ ಪಾಯಸ. ಯಾವ ಓ ಬಚ್ಚ ಬಚ್ಚ ಮನಸ್ಸು ಪುರಾಡ ಭಾಷೆದ ಮನಸ್ಸಾಡು. ಖಾಲಿ ತರಕಾರಿ ಹೊರಡೆ ಬಗ್ಗೆ ಮಂದನೆ ಜಾಸ್ತಿ ಮಂದಿ ಇಜ್ಜಿ. ಅತ್ತೆ ಅಮ್ಮ ಪಂಡೆ ಸಿಂಪಲ್ ಅದಿತ್ತನ ಎಡ್ಡೆ ಅವ್ವೆ ಎಡ್ಡೆ ಅಂದ್ ಅಂಚ ಖಾಲಿ ಕಡಲೆ ಮಾಡೋಡಿ ಉಪ್ಪಾಡು ಸಾರು ಒಣಸು ಬುಕ್ಕ ಒಂಜಿ ಒಂದು ಪಾಯಸ ಆತೆ. ಭಾಷೆಗಳು ಸಂಡು ಮಧ್ಯಾಹ್ನ ತಾಂಡು ಒಂಚೂರು ರೆಸ್ಟ್ ಮನ್ಪೊಡು. ಅದು ಇಲ್ಲಾಗಡೆ ಎಂಡ ಮಂತಂದ್ರೆ ನಿಕ್ಲಗ್ಲಿ ವಿಡಿಯೋ ಇಷ್ಟ. Please subscribe, like, share, play. Bye.